ರಚ್ಚು ಪೂಜಾರಿ ಹಾಯ್. ಆಂಡಿ ಬಯ್ಯದ ಚಾ. Pallavi hi hello. Chashmita S hi ಅಕ್ಕ ದಾದಾ. ಹೆಂಗೆ ನಿಜ ಗೊತ್ತುಜಿ ದಾದ ಇಡೀ ಜೀವನ ಜಿಗುಪ್ಸೆ. Vinod Kotian hi sister hello. Suprita Shetty hello. Voice ಕೇಳೋದುಂಡ? ಒಂದು ನಿಮಿಷ, ಎಂದಾದ ಕಾಲ್ ಬರೋದುಂಡು ಕಲೆಜ್ಜಿ. ನವೀನ್ ಕುಮಾರ್ ಹಲೋ. ರಚ್ಚು ಪೂಜಾರಿ ಚಾ ಪೂಜೆ ಎನ್ನ ಲೆಕ್ಕನೆ. ರಕ್ಷಿತಾ ಶೆಟ್ಟಿ ಹಲೋ. ವಿನೋದ್ ಕೋಟ್ಯಾನ್ ದಾನಿ ಬೇಜಾರು ಬೇಜಾರತ್ತು ಬಜ್ಜುನ್ ಕೈಕರಡಿ ಬೇನೆ. Suprita Shetty yes. Sachin Pujari hello. Anishani hi hello. Live cut ಆಪುಂಡು ಆನಿದೆ ಕಾಲ್ ಬರೋನು ಮಂಜು. ಹಾಯ್ ಅಕ್ಕ, ಕಂಗ್ರ್ಯಾಚುಲೇಷನ್ ಮುರಣಿ ಕಲಾರತ್ನ ಅವಾರ್ಡ್ ಎಂಕಲ್ ಆನಿ ತಿಕ್ಕಿನಿ. ಓ ಅಂದೆ ರಂಜು ಕುಲಾಲ್, ಕಂಗ್ರ್ಯಾಚುಲೇಷನ್ಸ್ ಇರೆಗ್ಲಾ. Rasta blogs hello, how are you? I am not fine, how are you? ಅಯ್ಯ ರೀಕನೆಕ್ಟ್ ಆಡ್ ಪುಣ್ಯ. ಅನಿಶಾ ಡಲ್ ಯಾಕೆ? ಡಲ್ ಯಾಕೆ ಅಂತ ನನಗೆ ಸಹ ಗೊತ್ತಿಲ್ಲ. ಕೈ ಕಾಲು ಸಮ. Pavan Bhandari hi sis hello. Pavana Bhandari okay hello. Shubha Devadi guys is coffee and ಇಜ್ಜಿ ಪೂಜಿ ಚಾ ಕಾಪಿ ದಾಳಿಜ್ಜಿ ಬೆಚ್ಚ ನೀರು, ಕೌಳ್ ನೀರು, ಕೋಲ್ಡ್ ನೀರು, ಓನ್ಲಿ ನೀರು. ಇನ್ನು ಪ್ರಮುಖ ದೇವಾಡಿಗೆ ಟೈಮ್ ಬನ್ನಪ್ಪ ಪನ್ಪೆ. ಸಚಿನ್ ಪೂಜಾರಿ ಬೇಜಾರ್ ಇಪ್ಪೊಡ್ಚಿ ತುಲೆ ಇರೆಗ್ ಟೈಮ್ ಕೊರ್ಪುನಕುಲು ಏತ್ ಜನ ಉಲ್ಲೆರ್. That's true. Just new subscriber and Kavita Kumarani ಪನ್ನಿ ಓ ಅಂದೆ thank you. ಕ್ರಾಸ್ಟರ್ ಬ್ಲಾಗ್ಸ್ ದಾಯ ಚಾ ಇಜ್ಜಿ ಯಾನ್ ಪರ್ಪುಜಿ ಚಾ ಅಭ್ಯಾಸ ಇಜ್ಜಿ ಕಾಂಡಲ ಪರ್ಪುಜಿ ಚಾ. ಅನಿಶಾನಿ ಕೋಲ್ಡ್ ಬೇಡ ಇವಾಗ ಆವಾ. ಲಿಖಿತಾ ಹಾಯ್ ಎಂಚೋಲರ್? ಸೌಖ್ಯ ಒಂಜಿ ಮಟ್ಟಡು ಜೀವಗು ಸುಖ ಜಾತಿ ಇರೆಂಚೋಲರ್. ರಕ್ಷಿತ್ ಕೆ ಹಾಯ್ ಹಲೋ. ಖುಷಿ ದೇವ ಖುಷಿ ಶುಭ ದೇವಾಡಿಗ ಖುಷಿ ಆ್ಯಂಡ್ ರಿಪ್ಲೈ ಕೊರಿಯರ್ ಅಯ್ಯ. ದಿಶಾ ಸಾಲನ್ ಹಲೋ. ಪ್ರತಿ ಲೋಕಿ ಹಲೋ. ಲಿಖಿತಾ ಯಾನ್ ಸೂಪರ್ ಅಂದೆ. ರಚ್ಚು ಜೀವಿತ ಬ್ಲಾಗ್ ಮಲ್ಪುಲೆ ದಾಯ ಬ್ಲಾಗ್ ಮಂತೊಂದಿಜ್ಜರ್? ಎಂಕ್ಲ ಮನಸ್ಸುಂಡು ಬ್ಲಾಗ್ ಮನ್ಪೆರೆ, ಮಸ್ತ್ ವಿಷಯ ಉಂಡು ನಿಕಡ ಪಂಡ್ರೆ, ಬಟ್ ಟೈಮ್ ತಿಕ್ಕುಜಿ. ಹುಷಾರ್ ಇನಿ ಬ್ಲಾಗ್ ಮನ್ಪುಗ ಬೈತ ಶೂಟ್ ಮನ್ಪುಗ ಪಂದ್ ಎನ್ನಿಯೆ, ಬಟ್ ದಾಲ ಮನಸ್ಸಿಜ್ಜಿ ಎಂಕ್ ಒಟ್ರಾಸಿ. ಇಲ್ಲಡೆ ಪೋದು ಏಪ ಜೆತ್ತಿಜಿ ಪಂದ್ ಒಂದು ಆತ್ ಮರ್ಕ ಸಂಕಡ ಆವೊಂದುಂಡು. ಸೂಪರ್ ಕಾಣ್ತಾ ಇದ್ದೀರಾ ಅನಿಶಾ thank you. ಈ ರೇಸೆಲ್ಲ ಸೂಪರ್ ಅರ್ಧಂಬರ್ಧ ಲಿಪ್ಸ್ಟಿಕ್. ವಿನೋದ್ ಕೋಟ್ಯಾನ್ ಏತ್ ಟೈಮ್ ಬೊಕ್ಕ ಲೈವ್ ಸಿಕ್ಕಿಯರ್ ಯಾನ್ ಮಸ್ಕತ್ ತೂವೊಂದುಲ್ಲೆ. ಹಾಂ ಅಂದೆ ಯಾನ್ ಅಪರೂಪ ಲೈವ್ ಬರ್ಪುಂಡು. ಮುರನಿ ಸ್ಟಾರ್ಟ್ ಮಲ್ತಿನಿ. ಉಂದು ಎನ್ನ ಥರ್ಡ್ ಲೈವ್ ಮೇ ಬಿ, ಮೂಜಿನ ಲೈವ್ ಎನ್ನ. ಎಲ್ಲ ಪಪ್ಪನ ಬರ್ಡೇ ಇಂತದ ವೀಡಿಯೋ ಮನ್ಪೆರೆ ಇತ್ತುಂಡು, ಬಟ್ ದಾದನ ಮನಸ್ಸಿಗೆ ಏನೊಂದಿಜ್ಜಿ. ಸುರಕ್ಷಾ ಹಲೋ. 32 ಜನ ಉಲ್ಲೆರ್. ಎಂಚಿನಂಡಲ ಕೇನೆರೆ ಉಂಡ? Would you like to ask anything? Divya hello. ಇನಿ ಶುಕ್ರವಾರ ಅತ್ತೆ, ಇನಿ ಪೋಯರುಂಡು, ಇನಿ ಪೋಯರುಂಡು ಪೂಜೆಗ್. ಬೊಕ್ಕ ಏರ್ ಮಾತೆರ್ನ ವೀಡಿಯೋ ದುಂಬು ತೂವೊಂತಾರೆ, ಕಂಟಿನ್ಯೂಸ್ ತೂವೊಂತಾರೆ, ನಿಕ್ಲೆಗ್ ಉಪ್ಪಡ ಚಿಲ್ದ ಅಕ್ಕ ಸಕ್ಕು ಅಕ್ಕ ಗೊತ್ತಿಪ್ಪು, ಅರೆಗ್ ಡೆಂಗ್ಯೂ. ಹ್ಯಾಪಿ ಬರ್ತ್ಡೇ ಯೋ ಪಪ್ಪ ಅಡ್ವಾನ್ಸ್ಡ್. ಪಪ್ಪನ ಆರಿಜ್ಜರ ತಾರೀಕು ಪಂಡ್ರೆ ಎಲ್ಲ. ಸುಚಿಕೆ ಹಲೋ. ಓಕೆ ಟೇಕ್ ಕೇರ್. ಆಯ್ನತ್ ಬೇಗ ಬ್ಲಾಗ್ ಮನ್ಪುಲೆ. ಆ ದೇವೆರ್ ಬ್ಲಾಗ್ ಮನ್ಪೆರೆ ಶಕ್ತಿ ಕೊರಡ್. ಎಸ್ ಓಕೆ ಮನ್ಪುಗ ಎಲ್ಲೆ ಪಾಡ್ಲ ಹ್ಯಾಂಡ. ಎಂಕ್ ಒಂಜಿ ರಿಕ್ವೆಸ್ಟೆಡ್ ವೀಡಿಯೋ ಉಂಡು ಮನ್ಪೆರೆ, ಒಂಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುನ ಎಂಚ ಪಂದಂದು ಕೆಲವು ಮಸ್ತ್ ಜನ ಕೇಂದಿತ್ತೆರ್. ಪಂಡ ಅಕ್ಲೆಗ್ ಒಂಜಿ ಹೆಲ್ಪ್ ಆಪುಂಡು, ಇಲ್ಲದ ಕುಲ್ದು ಒಂಜಿ ವೀಡಿಯೋ ಮನ್ಪೆರೆ ಅಕ್ಲೆಗ್ ಹೆಲ್ಪ್ ಆಪುಂಡು ಅತೆ. ಅಂಚ ತುಕ ಮನ್ಪುಗ. ಅಕ್ಕ ವ್ಲಾಗ್ಸ್ ನ್ ಎಂಚ ಜನಕ್ಲೆಗ್ ಮುಟ್ಟಾವುನಂಚ ಮನ್ಪುನ್ ಪನ್ಲೆ. ಎಸ್ ಎಲ್ಲದ ವೀಡಿಯೋಡ್ ಪನ್ಪೇನ ಅವೇ. ಎನ್ನ ವ್ಲಾಗೇ ಮುಟ್ಟುಂದಿಜ್ಜಿ ಜನಕ್ಲೆ, ಯಾನ್ ದಾದ ಪನ್ಪುನಿ. ತಸ್ಮಿತ ಇರ್ನ ಇಲ್ಲೊಲ್ಪ ಅಕ್ಕ? ಎನ್ನ ಇಲ್ಲ್ ಮೂಲು ಅವ್ಲು ಕುತ್ತಾರ್ ಕುತ್ತಾರ್ ಎಂಕೆ ಮರತೋಪುನು ಕುತ್ತಾರ್ ಅಜನಟ್ಟೆ ಆದಿಂಡದೆ ಅಂಚೆ ಬೂರುಂಡು ಚೂರು. ಅನಿಶಾ ಹೌದಾ? ಹೌದು. ಡಾರ್ಕ್ ಸರ್ಕಲ್ಸ್ ಬೈದಿನತ. ನಿದ್ರೆ ಇಜ್ಜಿ ರಾತ್ರಿ, ಮೆಗ್ಗೆಗ್ ಹುಷಾರಿಜ್ಜಿ, ಕೊಡ ರಾತ್ರಿ ವಾಮಿಟಿಂಗ್ ಮಾತ ಉಂಟು. ಜೀವನದ ಸುಖ ಇಜ್ಜಂಗ. ಪ್ರೇಕ್ಷ ದೇವಾಡಿಗ ಹಲೋ. ಇದೆಲ್ಲ ಟಿಪ್ಸ್ ಉಂಡಾ ಲೈಫ್ ಹ್ಯಾಪಿ ಆಗಿರ್ತಾರೆ 24 ಅವರ್ಸ್? ಬೋಡಿಂಡ್ ಎನ್ನ ಏಸ ಪುನ್ನಾಗ ನಿದ್ರೆ ಲಕ್ಕಿಲ ಗುಂಡು ಮಾರೆ. ಈ ಏಸ ಪತ್ತಂದೆ ಯಾನಿತ್ತೆ ಸುರತ್ಕಲ್ ಸಾರಿ ಬೈಕಂಪಾಡಿ ಕುತ್ತಾರ್ಗ್ ಪೋಡೆ. ಚಾಂಡ ಇಜ್ಜಿ ಲತಾ, ಆತಿಜ್ಜಿ, ಚಾ ಆಗಲಿಲ್ಲ. ನಾನು ಕುಡಿಯುವುದಿಲ್ಲ. ನಾನು ಚಹಾ ಕಾಫಿ ಎಂತ ಸಹ ಬೆಳಗ್ಗೆ ಸಹ ಕುಡಿಯುವುದಿಲ್ಲ, ಸಂಜೆ ಸಹ ಕುಡಿಯುವುದಿಲ್ಲ. ಇನ್ನು ಗ್ರೀನ್ ಟೀ ಸ್ಟಾರ್ಟ್ ಮಾಡಬೇಕಂತ ಯೋಚನೆ ಮಾಡ್ತಾ ಇದ್ದೇನೆ, ನೋಡಬೇಕು. ಯಾಕಂದರೆ ಸಪೂರ ಆಗಬೇಕು. ಟೆನ್ಷನ್ ಮಾಡಬೇಡಿ. ಎಂತ ಮಾಡೋದು, ಟೆನ್ಷನ್ ಮಾಡುವಂತಹ ವಿಷಯಗಳು ತಲೆ ಮೇಲಿಂದ ಹೋಗ್ತಾ ಇರುವಾಗ ಮಾಡಲೇಬೇಕಾಗ್ತದೆ. ಶುಭ ದೇವಾಡಿಗ ಇರ್ನ ವ್ಲಾಗ್ ತೂಯೆರೆ ಖುಷಿ ಆಪುಂಡು. ವ್ಲಾಗ್ ಪಾಡೊಂದಿಪ್ಪುಲೆ. ಇರ್ನ ವ್ಲಾಗ್ ವೇಟಿಂಗ್ ಮನ್ಪುವೆ. ಎಸ್ ಓಕೆ, ಎಲ್ಲೆ ಬರ್ಪುಂಡು ವ್ಲಾಗ್. ಈರೊಲ್ಪ ವರ್ಕ್ ಮನ್ಪುನು ಯಾನ್ ನಮ್ಮ ಟಿವಿಡ್ ವರ್ಕ್ ಮನ್ಪುನು. ಏರ್ ಮಾತ ಪೊಸತ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ರಿಕ್ವೆಸ್ಟೆಡ್ ವಿಡಿಯೋ ಉಂಡ ಚಾಲೆಂಜ್ ವಿಡಿಯೋ ಆಂಡ ನೆಕ್ಸ್ಟ್ ಮಂತ್ ಮನ್ಪುವೆ ಯಾನ್. ತೂಕ ದಾದ ಪಂಡೊಂದು. ನೀಲ ಕಣ್ಣೋಳೆ ಹಂಸದುಣಿಯೋಳೆ. ನಮ್ಮ ಟಿವಿಡ್ ಇರಿನ ಸ್ಯಾಲ್ರಿ ಅವು ಮಾತಕ್ಕೇನಿದೆ ಬಳ್ಳಿ ಲೈವುಡ್ ಜಾಸ್ತಿ ಚೂರು ಫ್ರೆಶರ್ ಆತಾ, ಜಸ್ಟ್ 7 ಮಂತ್ ಆಯ್ನ್ ಜಾಯ್ನ್ ಆದ್. ಕುತ್ತಾರ್ ಯಾನ್ ಪೆರ್ಮನೂರು ಮುನ್ನೂರುಗು ಮುರಣಿ ಬರ್ತಿತ್ತೆ. I am from Belthangady. ಓ ಅಂದೆ. Tej Salian hello. B G Krithika hi ಅಕ್ಕ ಹಲೋ. ನೀಲ ಕಣ್ಣೋಳೆ. 50 ಜನ ನೋಡ್ತಾ ಇದ್ದೀರಾ, ಆದರೆ ಬದಿಯಲ್ಲಿ ಲೈಕ್ಸ್ ಕೇವಲ 4 ಆಗಿರುವಂಥದ್ದು. ಸೊ ನಿಮ್ಮ ಬದಿಯಲ್ಲಿರುವಂತಹ ಹಾರ್ಟನ್ನು ದಯಮಾಡಿ ಲೈಕ್ ಮಾಡಿ, ಸಾರಿ ಕ್ಲಿಕ್ ಮಾಡಿ. ಐನಾಡ್ ಅಲ್ಪ ಸೈಡ್ ಹಾರ್ಟ್ ತೋಜೊಂದುಂಡ ಉದ್ದಡುಂಡುತ್ತಲೆ ಹಾರ್ಟ್ ಕೆಲವು ಮತ ಅಲ್ಲಿ ಹಾರ್ಟ್ ನೊತ್ತುಲಿ. 44 ಜನ. ರುಕ್ಮಿಣಿ ಹಾಯ್ ಹಲೋ. ವ್ಲಾಗ್ ಮನ್ಪುನಲ ಕೆಲವರ ದಾದ ಮನ್ಪುನು ಟೈಮ್ ತಿಕ್ಕುಜಿ ವ್ಲಾಗ್ ಪಾಡ್ಗ ಪಂಡ. ಸುಮಾರು ದಿನ ಅಂಡು ವ್ಲಾಗ್ ಪಾಡಂದೆ ಮೊರನೆರ ಪಾಡಿ ಐದುಂಬು ಗ್ಯಾಪ್ ಆಗಿತ್ತುಂಡು. ಯಾನ್ ಪಾಡ್ನಂಚನೆ ಕಂಟಿನ್ಯೂ ಪಾಡ್ನ ಕಂಟಿನ್ಯೂ ಪಾಡೊಂದು ಬುಡ್ಪೆ. ಗ್ಯಾಪ್ ತಿಕ್ಕುಂಡ ಬೊಕ್ಕ ಪನ್ಪುನೆ ಬೊಡ್ಚಿ ಒಟ್ರಾಸಿ ಗ್ಯಾಪ್ ಆಪುಂಡು ಬೊಕ್ಕ. ಟೆನ್ಷನ್ ಮನ್ಪೊಡ್ಚಿ, ಕೂಲ್ ಆದಿಪ್ಪುಲೆ, ಪ್ರಾಬ್ಲಮ್ ಪೂರ ಸರಿ ಆಪುಂಡು. ಇನಿ ಪ್ರಾಬ್ಲಮ್ ಇತ್ತುಂಡ ಎಲ್ಲೆ ಎಡ್ಡೆ ಆಪುಂಡು. ಹೋಪ್ ಸಪೋರ್ಟ್ ಸಿಗುತ್ತಾ. ಓಕೆ, ಹುಷಾರಿಜ್ಜಿಂಡ 90 ಓಲ್ಡ್ ಮಂಕ್ ಪಾಡ್ಜೆಪ್ಪುಲೆ. ಆವು ಗೂಗಲ್ ಪೇ ಮನ್ಪುಲೆ ಓಲ್ಡ್ ಮಂಕ್ ಜೊತೊನೆರೆ. ರವೀಂದ್ರ ಪೂಜಾರಿ, ರೇಷ್ಮಾ ಹಲೋ, ರವೀಂದ್ರ ಹಲೋ. ನೀಳ ಕಣ್ಣೋಳೆ ಎಂಕುಲು ತೋಜ ಎಂಕುಲು ತೋಜುವನೆ. ಅನುರಾಧ ಪೂಜಾರಿ ಅಂಚ ಪಂಡ. ಗೌತಮ್ ಗೌತಮಿ ಓಕೆ ಹಲೋ. ಕೃತಿಕಾ ಯಾನ್ ಹುಷಾರುಲ್ಲ, ಈರ್ ಎಂಚ ಉಲ್ಲರ್? ರುಕ್ಮಿಣಿ ಹಲೋ. ಸಂದೇಶ್ ಭಂಡಾರಿ ಹಲೋ, ಎಂಚ ಉಲ್ಲರ್? ಯಾನ್ ಹುಷಾರುಲ್ಲೆ ಒಂಚೂರು ಮಟ್ಟಿಗೆ, ಈರ್ ಎಂಚ ಉಲ್ಲರ್? ಮಾತೆರ್ನಲ ಚಾಂಡ ದಾಯ್ತ ಬಯ್ಯಗ್ ಸ್ಪೆಷಲ್? ಬೆಚ್ಚ ಬೆಚ್ಚ ಎಣ್ಣೆಡ್ ಬುಡಿಯರ ಪೋಡಿ. Keerthana hello. Sandesh Bhandari super okay. ಪ್ರೇಕ್ಷ ದೇವಾಡಿ ಒಂಜಿ ಸಾಂಗ್ ಪನ್ಲೆ. ಯಾನ್ ಆಫೀಸ್ ಇಲ್ಲಿ ಸಾಂಗ್ ಪಂಡ್ರೆ ಮೂಲು ಗಿಡ ಪೇರೆ ಇತ್ತೀನಿ 6 ಗಂಟೆಗೆ ಪೋಪುನಲ್ಲಿ. ಬಾ ಕೂದಲು ಹಾಳಾತು. ನೀಲ ಕಣ್ಣೋಳೆ. ಯೂಟ್ಯೂಬ್ದ ಪೇಮೆಂಟ್ ಬರ್ತದೆ ಬೈಜಿ. ಅವು ಆತಿಜಿ ಫುಲ್ ಓಡೆ ಬರ್ಪುನು. $30 ಆತೀನಿ. ಕಮ್ಮಿ ಆತ ವಿಡಿಯೋ ಪಾಡ್ನು. ಬೊಕ್ಕ ವ್ಯೂಸ್ಲ ಕಮ್ಮಿ ಪೋನು ನಚ ಕಮ್ಮಿ. ಬೊಕ್ಕ ಯೂಟ್ಯೂಬ್ ದಕ್ಲೆ ಕಟ್ ಮಂದಿರು, ಜಾಸ್ತಿ ಪೋಪುಜಿತ್ತೆ ಡಾಲರ್ಸ್. ಅಲ್ಪ ಬರ್ಸ ಉಂಡಿ. ಈ ಒಂದು ಸಾಂಗ್ ಪಲ್ಲಿ ಲತಾ ಎನ್ ಸಾಂಗ್ ಪಂಡೆ ಒಂಜಿ ಲೈನ್. ಕೃತಿಕಾ, ಅಲ್ಪ ಬರ್ಸ ಉಂಡೆ. ಬರೊಂದುಂಡು ವರ್ಷ. ತೇಜಸ್, ನಮಸ್ತೆ ಅಕ್ಕ. ಹಾಯ್ ರವೀಂದ್ರ. ಎಂಕ್ ಒಂಜಿ ಖುಷಿ, ಇನಿ ಆಂಡಲ ಎನ್ನ ಮೆಸೇಜ್ ಓದಿಯರಕ್ಕ. ಅಬ್ಬಾ. ಅನಿಶಾ, ಒಂದು ಸಾಂಗ್ ಹೇಳಿ. ನೀವು ಲಿರಿಕ್ಸ್ ಅಲ್ಲಿ ಬರ್ದು ಹಾಕಿ, ನಾನು ಹಾಡ್ತೀನಿ. ಪ್ರದೀಪ್ ದೀಪು, ಈ ಕುಡ್ಲಡು ನೋ ಒನ್ ನಂಬ ನಂಬರ್ ಒನ್ ಯೂಟ್ಯೂಬರ್ ಆಪರ್ ಶೋರ್. ಇರೆಗ್ ಎಡ್ಡೆ ಫ್ಯೂಚರ್ ಉಂಡು. ಧನ್ಯವಾದಗಳು. ಟ್ಯಾಟು ದಾದ ಬಂದು ಪಾಡ್ದಿನಿ. ಹೇಳಲ್ಲ ಅವು, ಹೇಳಲ್ಲ ಹೇಳಲ್ಲ, ನಿಮ್ಗಂತೂ ನಾ ಹೇಳಲ್ಲ. ಪನ್ಪೆ, ಟೈಮ್ ಬಣ್ಣ ಪನ್ಪೆ. ಶುಭಲಕ್ಷ್ಮಿ, ಈರ್ ಬಂಗ ಅಂದ್ರೆ ನಗಿರಿ ಮಸ್ತ್ ಬಂಗದಕುಲು ಇಪ್ಪುವೆರಿಂದ್ ಎನ್ನಿ ಅದಗ ಖುಷಿ ಟಿಪ್. ಎಸ್, ಎಂಕ್ ಬಂಗ ಉಂಡು ಪಂದ್ ಎನ್ನೋಡು ಚೇರ್ಲ ಖುಷಿ ಉಲ್ಲೆರ್. ಅರ್ಥನ ಅರ್ಥನ. ಓಕೆ. ಅಂದ್ ಬಂಗಾನತ್ ಪಂಡ ಅನ್ಸತ್, ಲೈಕ್ ಕೆಲವರ ಪ್ರಾಬ್ಲಮ್ಸ್ ಉಂಡತ್ತೆ, ಒರನ್ನೆ ಬರ್ಪುಂಡು ಲೈಫ್ಗೆ. ಪಂಡ ಮ್ಯಾನೇಜ್ ಮನ್ಪೆರೆ ಆಪುಜಿ ಗೊತ್ತಾಂಡೆ. ಲೈಕ್ ಎನ್ನ ಮೈಂಡ್ ದಾದ ನೆನಪಿಲ್ಲ ಪಂಡ್ರಲ ಆಪುಜಿ. ಅಂಚಿನ ಸಿಚುವೇಶನ್ ಉಲ್ಲೆ. ಲೈಕ್ ಅಂಚ ದಾಲತ್ ಎನ್ನ ಮೆಗ್ಗಿನ ವಿಷಯ ಇಪ್ಪುನ ಅಂಚಿನ ಆನ್ ಎಜುಕೇಶನ್ ರಿಲೇಟೆಡ್ ಇಪ್ಪುನ ಅಂಚಿನ ವಿಚಾರ. ಅಂಚ ಐತ ಫುಲ್ ಮಂಡೆ ಹಾಳಾತ್ರೇನೆ. ಎರಡು ಮಲ್ಲಕುಳ್ಳಕ್ಕೆ ಏನು ದಾದ ಮನ್ಪುನು ಅರ್ಥ ಆಪುಜಿ ಎಂಕ್ ದಾಲ. ಐತ ಇಡಿಟ್ ಹೆಲ್ತ್ ಇಶ್ಯೂಸ್ ಗಡಿ ಗಡಿ ಆಪುಂಡು. ಕೋಡೆ ಆಯಗ್ ಹುಷಾರಿಜ್ಜಂಡ್, ಇನಿ ಎಂಕ್ ಹುಷಾರಿಜ್ಜಿ. ಒಂದು ಲೆಫ್ಟ್ ಸೈಡ್ ಬಂಜಿ ಬೇನೆ, ಕೊಲ್ಪು, ವಾಯಿ, ಪಿತ್ತ ಮಾತ. ನಿದ್ರೆ ಜಂದೆ ಪಿತ್ತಲ ಬರ್ಪುಂಡು, ಮಾತಲ ಬರ್ಪುಂಡು. ಡ್ಯೂಟಿ ಮುಗಿಂಡ ಅಕ್ಕ? ಡ್ಯೂಟಿ ಮುಗಿದಿಜ್ಜಿ. ಪಲ್ಲವಿ, ಮಾತೆರ್ ಲೈಕ್ ಮನ್ಪೆರೆ ಪಲ್ನೆ, ಡಬಲ್ ಕ್ಲಿಕ್ ಮನ್ಪೆರೆ ಪಲ್ನೆ ಸ್ಕ್ರೀನ್ಗ್. ಎಸ್, ಡಬಲ್ ಕ್ಲಿಕ್ ಮನ್ಪಲೆ ಮಾತ ಸ್ಕ್ರೀನ್ಗ್. ನಮ್ಮ ಪಲ್ಲವಿ ಪನೊಂದುಲ್ಲೆರ್, ಬೇಗ ಬೇಗ ಡಬಲ್ ಸ್ಕ್ರೀನ್ ಡಬಲ್ ಕ್ಲಿಕ್ ಮನ್ಪಲೆ. ಅನ್ವಿತಾ, hi. Anisha, so cute, thank you. Low Lokesh, Anvika, hi, hello. Lata Sadananda, ಅಮ್ಮ ಇಜ್ಜಿಂಡ ಅಪ್ಪತ್ತೇಟ್ ದಾದೆ? ಲತಾ ದಾದ ಮನ್ನೀರು. ಚಶ್ಮಿತಾ, ಮೆಗ್ಗಿ ದಾದ ಮನ್ಪುನೆ? ಆಯ್ ಪಿಯುಸಿ ಕಲ್ತೊಂದುಲ್ಲೆ. ಅಶ್ವಿತಾ, ಹಾಯ್. ರವೀಂದ್ರ ಪುತ್ರ ಸಿಸ್ಟರ್, ಯಾನ್ ಇರ್ನ ಇಲ್ಲದಲ್ಪ ಡೈಲಿ ಪೋಪೆ ಗಾಡಿಡ್. ಸೇಲ್ಸ್ ಮ್ಯಾನ್ ಯಾನ್. ಪಂಡಿತ ಹೌಸ್ಗ್ ಐಟಮ್ ಪಾಡ್ ಯಾನೆ ಅಲ್ಪ ಇರೆನ ಇಲ್ಲೊಲ್ಪ. ಹೇಳಲ್ಲ ಹೇಳಲ್ಲ. ಸಂದೇಶ್ ಭಂಡಾರಿ, ಅಂಚಲ ಇದ್ದಾದ ಉಂಡು? ಅಂಚಲ ಐಟ್ ತುಳುತ ಅಕ್ಷರ ಉಂಡು. ತ್ರಿಷಾ ಹೆಗ್ಡೆ, ಹಾಯ್ ಅಕ್ಕ. ಹೆಲೋ. ಅಕ್ಷತಾ ಶಂಕರ್, ಹಾಯ್ ಅಕ್ಕ. ಬರ್ಸ ಎಂಚುಂಡು? ಬರ್ಸ ನೀರ್ ನೀರುಂಡು. ಸಾರಿ, ಬರ್ಸ ಬರಂದುಂಡು ಚೂರ ಜೋರಿಜ್ಜಿ. ಎಕಡ್ ಜೋರಿತ್ತು ಪಂಡ ಇನಿ ನಮ್ಮ ಸಾರತ್ತ ಒರ್ಮುನತ ಎಲ್ಪತ್ತ ನಾಲ್ಕು ಒಂಜಿ ಬೊಲ್ಲ ಬತ್ತಿತ್ತಿನ್ಗತೆ, ಮಲ್ಲ ಬೊಲ್ಲ. ಐಕೆ ಇನಿಕ್ 50 ವರ್ಷ ಆಪುಂಡಿಗೆ. ಅಪಗಲ ಶುಕ್ರವಾರ ಆದಿತ್ತುಂಡು, ಇನಿಲ ಶುಕ್ರವಾರನೆ ಗೊತ್ತಾಂಡೆ. ಅಂಚ ಇನಿ ಚೂರು ಬರ್ಸ ಉಂಡು, ಬೊಲ್ಲ ಬಪ್ಲಕಿಜ್ಜಿ. ಓಲ ಮೆಸೇಜ್ ಮಿಸ್ ಮಂತನ ಸಾರಿ. ಕೂಡ ಪಾಡ್ಲೆ. ರುಕ್ಮಿಣಿ, ಈರ್ ಸಾಂಗ್ ಪಲ್ನಿ ಪ್ಲೀಸ್. ಕೂಡ ಕಾಲ್ ಬರೋದುಂಡು, ಒಂದು ನಿಮಿಷ ಅಂತಲೇ. ಸಾರಿ ಸಾರಿ, ಮಾತ ಪೋಯರ ಅವು, ಮಾತ ಪೋಯರ ಅವು. ಕಾಲ್ ಬರ್ತೀನಿ ನಿಂಗೆ. ಆಶಿಕಾ, ಹಲೋ. ಯಾನ್ ಬಾಂಬೆ ಡಿಪ್ಪು ಪೂ ಪ್ಯೂ ಪೂರ ಬ್ಲಾಗ್ ತೂಂದುಲ್ಲೆ. Thank you. ಭೂಮಿ, ಎಂಚೋಲರ್? ಫೈನ್. ಶಿವರಾಮ್, ರುಕ್ಮಿಣಿ, ಬಾಯ್ ಬಾಯ್. ಹೈ ಸ್ವೀಟ್, ಎಂಚೋಲರ್ ಅಕ್ಕ? ಈರ್ ಪಡ ಮಸ್ತ್. Thank you ಅಮ್ಮಿ. ಕಾಫಿ ಅಕ್ಕ? ಲೋಕೇಶ್ ಆತಿಜಿ, ಹನ್ವಿಕಾ ಆತಿಜಿ. ಸ್ಟಿರಾಯ್ಡ್, ನಮಸ್ಕಾರ. ಪೆಳಕಾಯಿ ಮಗನೇ, ಹಾಯ್. ಎಂಚ ಉಳ್ಳ? ಹುಷಾರಿಲ್ಲ ದೇವ್ರ that ಸದ್ಯ ಓಕೆ. ಮೆಗ್ಗಿನ 10th percentage ಬೊಕ್ಕ ಈರ್ನ 10th percentage? ಮೆಗ್ಗಿನ 10th percentage ಅಚ್ಪ, ಎನ್ನ 80.16. ಚೂರು ಬಿಸಿ ಇಲ್ಲ, ಚೂರು ಚೂರು. ನೀಲ ಕಣ್ಣೋಳೆ ಅದ ಲಿರಿಕ್ಸ್ ಪಾಡ್ಲೇರಲ್ಲ ಪನ್ಪೆ. ಈರ್ ಬಸ್ ಟ್ರಾವೆಲ್ ಮನ್ಪುನ ಸೂರತ್ ಕಲ್ದಿ ಕೂತಾರು ಅಂದು. ಯಾನ್ ಇರ್ನ ಮಲ್ಲ ಫ್ಯಾನ್ಸಸ್. Thank you. Sandesh Bhandari, ಅಂದೆ. ಎಸ್. ಅಮ್ಮ ಅಥವಾ ಅಪ್ಪನ ಟ್ಯಾಟೂ ಅತ? Trisha Hegde, big fan of your voice. Thank you. ಒಂದು ನಿಮಿಷ. ಈರು ಪಂಜರ್ದಲ ಇರ್ನ ಇಲ್ಲು ನಡುವೆ ಯಾನ್ ತೂಲೆ ಇರೆಗ್ ಸರ್ಪ್ರೈಸ್ ಕೊರ್ಪೆ. ಆ ವಾ ವಾ, ಈರು ಬಸ್ ಟ್ರಾವೆಲ್ ಉಂಡ ವಾಂಡ್ ಹುಷಾರಿಜ್ಜಂಡ ಹಾಸ್ಪಿಟಲ್ ಪೋಲೆ. ಹಾಸ್ಪಿಟಲ್ ಪೋಂಡ ಅವ್ಲು ಇಜ್ಜನ್ನ ಟೆಸ್ಟ್ ಮನ್ಪೆರೆ ಪನ್ಪೆರ್. ಕುಡ ದಾಯ್ತ ಪನ್ಪೆರಂಡ ಪೊಕ್ಕಡೆ ಮರ್ದ್ ಕಾಸ್ ಪೋಪುಂಡು. I don't want to spend lot of money in medicines. ಮಲ್ಲ ಇನಿ ಅತನೆಲ್ಲ ಮಾತ ಸಯ್ಯರುಂಡು. ನೀಲ ಕಣ್ಣಾನೆ ಒಂಜೆ ಲೈನ್ ಬರ್ಪುಂಡು ಎಕರ್ದಿಂಚಿ. मिले हैं हम सरवाने. ರಿಪ್ಲೈ ಕೊರ್ಪೆ ಕಮೆಂಟಿಗ್, ಒಂದು ನಿಮಿಷ. ಲಿಟ್ Rekha, hello. Deeksha, hi, take care. Okay, hello. Savita Montero, how are you? Take care. I am fine, how are you? Sandesh ಬಂಡಿರಿನ subscriber ನಕ್ಲೆಗ್ ಒಂಜಿ ಎಡ್ಡೆ ಸಾಂಗ್ ಪನ್ಲೆ. ಈರ್ ಲಿರಿಕ್ಸ್ ಪನ್ಲೆ, ಯಾನ್ ಸಾಂಗ್ ಪನ್ಪೆ. ಎಂಕ್ ನಮ್ಮಟಿ ಇಡೆ ಕಜವು ಪೆಜ್ಜುನ ಬೇಲೆ, ಈಗ ನ್ಯೂಸ್ ರೀಡಿಂಗ್ ದ ಬೇಲೆ, ನ್ಯೂಸ್ ಅಸಿಸ್ಟೆಂಟ್ ಯಾನ್. ತುಲೆ ಇತ್ತೊಂಜಿ ವಾಯ್ಸ್ ಕೊರ್ಪೆ, ನಿಕ್ಲ್ ಕೇನ್ಲೆ. ನಿಕ್ಲ್ ಕೇನ್ಲೆ, ಆಯ್ತಾ? ಒಂಜಿ ವಾಯ್ಸ್ ಕೊರ್ಪೆ, ಎಂಚ ಉಂಡು ಪನ್ಪನ್ಲೆ. ಬೊಕ ಇರ್ನ ಕಮೆಂಟ್ ಮಿಸ್ ಆಂಡ. ರವೀಂದ್ರ ಪೂಜಾರಿ, ಕಂಜೂಸ್ ಸಿಸ್ಟರ್. ಕಂಜೂಸ್? ಯಾನ್ ಕಂಜೂಸ್? ಹಾ, ಎಸ್, ಓಕೆ. ಮಂಗಳೂರು ಮಹಾನಗರ ಪಾಲಿಕೆ ವತಿಯಿಂದ ಕಾರ್ಗಿಲ್ ವಿಜಯೋತ್ಸವ 25ನೇ ವಾರ್ಷಿಕ ಸಂಭ್ರಮವನ್ನ ಪಾಲಿಕೆ ಸಭಾಂಗಣದಲ್ಲಿ ಆಚರಣೆ ಮಾಡಲಾಯಿತು. ಮಂಗಳೂರು ಮಹಾನಗರ ಪಾಲಿಕೆ ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು ಅಧ್ಯಕ್ಷತೆಯಲ್ಲಿ ನಡೆದ ಕಾರ್ಗಿಲ್ ವಿಜಯೋತ್ಸವ 25ನೇ ವಾರ್ಷಿಕ ಸಂಭ್ರಮದಲ್ಲಿ ನಿವೃತ್ತ ಯೋಧರಿಗೆ ಗೌರವ ಮತ್ತು ಕುಟುಂಬಸ್ಥರಿಗೆ ಸಹಾಯದಾನ ಕಾರ್ಯಕ್ರಮ ನಡೆಯಿತು. ಇದೇ ವೇಳೆ ಮೃತತರ ತತ್ತಣ ತತ್ತಣ. ಇದೇ ವೇಳೆ ಮೃತರಾದ ಲೆಫ್ಟಿನೆಂಟ್ ಮುರಳೀಧರ್ ಅವರ ಪತ್ನಿ ಉಷಾ ಕಿರಣ ಮತ್ತು ಲೆಫ್ಟಿನೆಂಟ್ ಹರೀಶ್ ಕುಮಾರ್ ಅವರ ಪತ್ನಿ ಗೀತಾ ತಲಾ 5 ಲಕ್ಷದ ಚೆಕ್ ವಿತರಿಸಲಾಯಿತು. ಈ ಸಂದರ್ಭ ಮಾತನಾಡಿದ ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು, ಎಲ್ಲರೂ ಸುಖವಾಗಿರಬೇಕು ಎಂದು ಬಯಸುವ ದೇಶ ಭಾರತ. ಆದರೆ ನಮ್ಮ ಮೇಲೆ ನಿರಂತರವಾಗಿ ಪರಾಕೀಯರ ದಾಳಿ ಆಗುತ್ತಿದೆ ಎಂದು ಬೇಸರ ವ್ಯಕ್ತಪಡಿಸಿದ ಅವರು, ಮಂಗಳೂರು ಮಹಾನಗರ ಪಾಲಿಕೆ ವ್ಯಾಪ್ತಿಯ ಯೋಧರು ತಾಯ್ನಾಡಿಗಾಗಿ ಪ್ರಾಣ ಅರ್ಪಿಸಿದ್ದಾರೆ. ಅವರ ಕುಟುಂಬಕ್ಕೆ ನಮ್ಮ ಯೋಧ ಎಂಬ ಹೆಸರಿನಲ್ಲಿ ತಲಾ 5 ಲಕ್ಷ ನಗದು ನೀಡುವ ಯೋಜನೆಗೆ ಚಾಲನೆ ನೀಡಲಾಗುವುದು ಎಂದು ಹೇಳಿದರು. ಬ್ರಿಗೇಡಿಯರ್ I ನಾಣಪ್ಪರೈ ಮಾತನಾಡಿ, ಸಾವು ಬದುಕು ನಮ್ಮ ಕೈಯಲ್ಲಿಲ್ಲ. ನಾನು ನಾಲ್ಕು ಬಾರಿ ಸತ್ತು ಬದುಕಿದ್ದೇನೆ ಎಂದು ಅಂದಿನ ಘಟನೆಯನ್ನ ಐಎನ್ ರೈ ಹೇಳಿದರು. ಈ ವೇಳೆ ಉಪಮೇಯರ್ ಸುನೀತಾ, ಮಹಾನಗರ ಪಾಲಿಕೆ ಆಯುಕ್ತೆ ಆನಂದ, ಮುಖ್ಯ ಸಚೇತಕ ಪ್ರೇಮಾನಂದ ಶೆಟ್ಟಿ, ವಿರೋಧ ಪಕ್ಷದ ನಾಯಕ ಪ್ರವೀಣ್ ಆಳ್ವಾ ಉಪ ಪ್ರವೀಣ್ ಚಂದ್ರ ಆಳ್ವಾ. Why did I miss that? ಚೂರ್ ಚೂರ್ ತಪ್ಪುಂಡು ಗೈಸ್. ವಿರೋಧ ಪಕ್ಷದ ನಾಯಕ ಪ್ರವೀಣ್ ಚಂದ್ರ ಆಳ್ವಾ ಇದ್ರು. ಇದ್ದರಲ್ಲ, ಉಪಸ್ಥಿತರಿದ್ದರು. ವಿರೋಧ ಪಕ್ಷದ ನಾಯಕ ಪ್ರವೀಣ್ ಚಂದ್ರ ಆಳ್ವಾ ಉಪಸ್ಥಿತರಿದ್ದರು. ಎಂಚಿತ್ತಿಂಡಿ. ಹೇಗಿತ್ತು? ಒಬ್ಬ comment. Manoj, hello. Songs, hi an Trisha. Hello Trisha. Revathi, hi, super song. Rukmini, hi dear, hello. Savita Montero, ಸಿಂಗ್ರಿ. What song should I sing? Ashika, super voices, thank you. Hi ಯಾನ್ ತ್ರಿಷಾ, ಸೂಪರ್ ಇರ್ನ voice, lots of love, thank you. Sachin Poojary, super, thank you. Lata, super voice ಜೀವಿತಕ್ಕ, thank you. Rekha, super voice ಅಕ್ಕ, thank you. Disha, super, thank you. Rukmini Mani, super voice, thank you. Sashmita S, super ಅಕ್ಕ, thank you. Sandesh Bhandari, ಜೀವ ಜೀವ ನನ್ ಜೀವ ಮಾಣಿಕ್ಯ ಕನ್ನಡ ಮೂವಿದ song ma'am, will try. Ashok, hi, ಎಂಚೋಲರ್? ಫೈನ್. ಹಾಯ್ ಯಾನ್ ತ್ರಿಷಾ ಇರ್ನ voice. Yes Trisha, thank you so much. ತುಯೇರ್ನ comment. B K Karavali cartoon hello. Shilpa hello. Vishal Shetty vlogs hello, hi. Dhanush super, thank you. ಅವು ಎಂಚಯ್ಯ ಆತರಪ್ಪ ವಾಯ್ಸ್ ಚೇಂಜ್ ಮನ್ಪುವರಿ ಇಸ್ಸೆ ಒಂಜಿ ಲೈನ್ ಆಡ್ಲದುಕ. ಎಸ್, ಒಂದು ನಿಮಿಷ. ಮಂಗಳೂರು ಮಹಾನಗರ ಪಾಲಿಕೆ ವತಿಯಿಂದ ಕಾರ್ಗಿಲ್ ವಿಜಯೋತ್ಸವ 25ನೇ ವಾರ್ಷಿಕ ಸಂಭ್ರಮವನ್ನ ಪಾಲಿಕೆ ಸಭಾಂಗಣದಲ್ಲಿ ಆಚರಿಸಲಾಯಿತು. ಎಂಚೈತನು ಕೂಡ ಎನ್ನ ಕಮೆಂಟ್ ಒಂಜಿ ರಿಪ್ಲೈ ಮನ್ಪುಲೆಕ ಕಮೆಂಟ್ ತುಯ್ಯ ಅಮ್ಮಿ. Birva hello. Yashoda Shambur hi, super, thank you. ಶಂಬೂರ್ದಾರ ಇರು ಎನ್ನ ದೊಡ್ಡನ ಇಲ್ಲ ಶಂಬೂರ್ ಪಂಡ ಎನ್ನ ಪೊಪ್ಪನ ಇಲ್ಲ ಶಂಬೂರುಡೆ. ರುಕ್ಮಿಣಿ ಮಾನಿ ಹಲೋ. ಸವಿತಾ ಮೊಂತೆರೋ ಸಿಂಗು ಮನಸ್ಸಿಂದ ಅವು ಶೋಕುನ್ ಸಾಂಗ್ ಕೆಟ್ಟು ಐದ ಲಿರಿಕ್ಸ್ ಬರ್ಪುಜಿ. ಸುಜಿ ನ್ಯೂಸ್ ರೀಡಿಂಗ್ ನ್ಯೂ ನಿನ್ನ ವಾಯ್ಸ್ ಮಸ್ತ್ ಚೇಂಜ್ ಉಂಟು. ಎಸ್. ಅನಿಶಾ ಭಂಡಾರಿ ನಮಸ್ತೆ, ನಮ್ಮಲ್ಲ ಫ್ಯಾನ್ ಏ ಕಳ್ಳಿ. ರುಕ್ಮಿಣಿ ಮಾನಿ ಹಲೋ, ಸೂಪರ್ ಅಕ್ಕ, thank you ಅಮ್ಮಿ. ಎನ್ನ ಅಮ್ಮಗ್ ಒಂಜಿ ಹಾಯ್ ಪಲ್ನೆ ಸಿಸ್ ಪ್ಲೀಸ್. ಆಶಿಕಾ ಕೋಟ್ಯಾನ್ ಇರ್ನ ಅಮ್ಮಗ್ ಒಂಜಿ ಹಾಯ್. ಅಶೋಕ್ ವಿ ಕೆ ಎನ್ನ ಮಗಲ್ ಅಶ್ವಿತನ ಬರ್ಡೇ ವಿಶ್ ಮನ್ಪ್ಲೆ. ಓ ಅಂದೆ. ಸೊ ಅಶೋಕ್ ಇರ್ನ ಬಾಲೆ ಅಶ್ವಿತಾ ಇರೆಗ್ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಲು. ಈಗಲ್ ತಿಹಗ್ ಹಲೋ. ಲತಾ ಸದಾನಂದ ಯಾನ್ ದಿವ್ಯಾ ಅಂದ್ಲೆ, ಯಾನ್ ದಿವ್ಯಾ ಅಂದ್ಲೆಪ್ಪುಲೆ. ಎಸ್, ಜೈ ದಿವ್ಯಾ. ಯಶೋಧ ಒಲ್ಪ ಶಂಬೂರು ಶಂಬೂರುಡು ಕರ್ಬೆಟ್ಟು. ಧನುಷ್ ಸಾಂಗ್ ಪಲ್ನಿ ಪನ್ಪೆ ಎಂಗ್ ಚೂರು ಬೇರೆಡುಲ್ಲೆ ಪನ್ಪೆ ಪನ್ಪೆ. ಅನನ್ಯ ಸಾಲಿಯನ್ ಹೆಲೋ. ಬಿರ್ವಾ ಹೆಲೋ. ಬಿರ್ವಾ ಹೆಲೋ ಪಲ್ಲಿ. Hello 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 hello. Sandesh Bhandari ಬೇಗ ಸಾಂಗ್ ಪಲ್ಲಿ, ಒಂದು ನಿಮಿಷ. Savita Monteiro am your English teacher. ಏ ಯಾನ್ ಎನ್ನಿಯೇ ಯಾನ್ ಎನ್ನಿಯೇ ಸವಿತಾ ಮೊಂತೇರೋ ಪಂದುಂಡತೆ ಅವು ಎನ್ನ ಇಂಗ್ಲಿಷ್ ಲೆಕ್ಚರರ್ ಪಿ ಯು. ಇತ್ತ ಯಾನ್ ಒಂಜಿ ಮಟ್ಟದ ಇಂಗ್ಲಿಷ್ ಪಾತೆರದುಲ್ಲೆ ಪಂದು ಪಂಡ ಅವು ಅರ್ನ ದಿಸೆದ್ದ ಅದ ಪಂಡ ಆರ್ ಕ್ಲಾಸ್ ಜಾಸ್ತಿ ಪಂಡ ಇಂಗ್ಲಿಷ್ ಪಾತೆರ್ನು ಗೊತ್ತಾಂಡ. ಆರು ಚೈತ್ರ ಮ್ಯಾಮ್ ಅಂಚನೆ ನಂದಿನಿ ಮ್ಯಾಮ್ ನಿರ್ಮಲಾ ಮ್ಯಾಮ್ ರೀಶಲ್ ಮ್ಯಾಮ್ ಮತ್ತೊಲ್ಲೇರು ಗೊತ್ತಾಂಡೆ. ಅಂಚ ಅಕ್ಕಲ್ ಪಾತೆರ ಪಾತೆರ್ದು ನಮಕ್ಲ ಒಂಜಿ ನಮಕ್ ಗೊತ್ತಾಪುಂಡು, ವರ್ಡಿಂಗ್ಸ್ ಗೊತ್ತಾಪುಂಡು. ಇಂಕಪ್ಪಗ ಫಸ್ಟ್ ಪಿ ಯು ಪೋನಗ ಇಂಗ್ಲಿಷ್ ಗೊತ್ತೇಜಿ, ಇಂಗ್ಲಿಷ್ ದ ಕಡೆ ಕೊಡಿ ಗೊತ್ತು ಜನ್. So she is the one reason. Sandesh Bhandari duty time ಆಂಡ ಡ್ಯೂಟಿ ಟೈಮ್ ಆತಿಜಿ. Hello Jeevitha hello. P L D K ಅಮ್ಮಿ ಈರ್ ಮಸ್ತ್ ಕ್ಯೂಟುಲ್ಲಕ್ಕ, ಎಂಕ್ ಈರ್ ಪಂಡ ಮಸ್ತ್ ಇಷ್ಟ. ರವೀಂದ್ರ ಪೂಜಾರಿ ಕೆಲಸಗ್ ಪನ್ನಿ ಅವೇ ಆರು ಮರ್ದು ಪೋಲೆ ಪನ್ನಿಗ್ ಕಾಸ್ ಖರ್ಚಾಪುಂಡು ಪಂಡರತ್ತೆ ಇಕ್ ಪನ್ನಿ ನೋ ಬೇಜಾರ್ ಒಂಜಿ ಸ್ಮೈಲ್. ದಿವ್ಯ ಒಂಜಿ ಸಾಂಗ್ ಪನ್ಲೆ ಪನ್ಪೆ. ಬಿರ್ವಾ ಇರೆಗೆ ಎಂಗೇಜ್ಮೆಂಟ್ ಆಂಡ? ನನಗೆ ಎಂಗೇಜ್ಮೆಂಟ್ ಆಗಲಿಲ್ಲ, ಕೈಯಲ್ಲಿ ರಿಂಗ್ ಇಲ್ಲ. ನಿಶಾ ಹಾಯ್ ಅಕ್ಕ, ಯಾನ್ ನಿಶಾ ಬಂದು. ಹಾಯ್, ಹೆಲೋ ನಿಶಾ. ಸವಿತಾ ಮಿತ್ರ I proud of you, thank you ma'am. ಚೂರು ಬಿಸಿ ಇಲ್ಲ, ಒಂಚೂರು ಲಿಟಲ್ ಬಿಟ್ ಬಿಸಿ. ಒಂಜಿ ಸಿ ಜಿ ಮನ್ಪೆರ್ ಉಂಡು ನಿಕಲ್ ತೂದಿಪರ ನ್ಯೂಸ್ ಮಾತ ಪೋನಾಗ ತಿರ್ತುಡು ಒಂಜಿ ಹೆಡ್ಲೈನ್ಸ್ ಪೋಪುಂಡು ಬರೆದು ಮಾತ ಅದ್ರ ಬಗ್ಗೆ ದಾದ ನ್ಯೂಸ್ ಬಂದಂದು ಅಂಚ ಅವು ಲೈನ್ ಮನ್ಪೆರ್ ಉಂಡು. ಇತ್ತ ವಾಯ್ಸ್ ಕೊರ್ನಿಕ್ಕೆ ಅನ್ಸೈತೆ. ಸಾಂಗ್ ಪನಡ ನಾನು ಹೆಂಗ್ ಗೊತ್ತಿಪ್ಪನ ಸಾಂಗ್ ಪನಡ ಮ್ಯಾಮ್ ಪಂಡಿರತ್ತ. ಮನ್ಸಿಂದ ಯಾರೂನು ಕೆಟ್ಟೋರಲ್ಲ, ಮನ್ಸಿಂದ ಯಾರೂನು ಕೆಟ್ಟೋರಲ್ಲ, ಒಂದ್ ಮಾತು ಬರ್ತದೆ ಒಂದ್ ಮಾತು ಹೋಯ್ತದೆ. ಆಯ್ ಬೊಕ್ಕ ಲಿರಿಕ್ಸ್ ಬರ್ಪುಜಿಂಕ್. ಕಾರ್ಗಿಲ್ ವಿಜಯೋತ್ಸವ. Hi super, watching from, thank you. ಈರು ಖುಷಿ ಟಿಪ್ಪರ್ ಇತ್ತೆ ಇಪ್ಪುಲಿ ಈರ್ನ ಲೈಫ್ ಲೈ ಲೈಫ್ ಈರು ಖುಷಿ ದತ್ತೊನ್ಲೆ. ಓಕೆ ಎಡ್ಡೆ ಮನಸ್ಥಿತಿ ಪಲಟಿನ. Thank you Shubhalakshmi. Krishna Karishma, sorry Karishma hi hello. Vanitha hi, ಎಂಚುಲರ್ fine. Ravindra ವಾ news voice, thank you. Sandesh Bhandari ಇನ್ನು ಜೀವ ಜೀವ ಸಾಂಗ್ ಉಂಡಿ. ಜೀವ ಜೀವ ನನ್ ಜೀವ ನನ್ ದೈವ ಕಣೋ ಇವನು, ನಮ್ಮ ಊರ ಸರದಾರ ಕಣೋ ಇವನು, ನನ್ನ ಮೇನ್ ಪ್ರಾಬ್ಲಮ್ ಅವೆ ಲಿರಿಕ್ಸ್ ಬರ್ಪುಜಿ. ಬಾಯ್ ಸಿಸ್, ಯಾನಿತೆ ಕಾಲೇಜ್ ಆದ್ ಬರ್ತೀನಿ. Okay bye Ashika. Dhanush super voice, thank you. Vanitha ಎಂಚಿಲ್ಲರೆ ಹುಷಾರುಲ್ಲ. ಧನ್ವಿತಾ ಹೆಲೋ. ರಾಮ್ ದಾದಾಂಡ್ ಓಲ್ ದಾದಾಂಡ್. Rekha super voice, thank you. So ಎಂಕು ಫುಲ್ ಒಂಜಿ ಲಿರಿಕ್ಸ್ ಬರ್ಪುನ ಸಾಂಗ್ ಉಂಡ ತೂಪೆ. ಎಂಕ್ ಓ ಸಾಂಗ್ ಬರ್ಪುಂಡು, ಎಂಕ್ ಓಲ ಬರ್ಪುಜಿ ಸಮಕಟ್ಟ್. ನಗುವ ನಯನ ಮಧುರ ಮೌನ ಅವು ಆತೆ ಬರ್ಪುಂಡು. ಕಾರ್ಗಿಲ್ ವಿಜಯೋತ್ಸವ 25ನೇ ವಾರ್ಷಿಕ ಸಂಭ್ರಮ. ಇತ್ತೆ ಮಿನಿ ಸಿ ಜಿ ಮನ್ಪೆಜಿಂಡ ಎನ್ನ ಮ್ಯಾಮ್ ಬತ್ತಂಡ ಬೆರಿ ಪುಡಪ್ಪುವೆರ್ ಐಕ್ ಒಂಚೂರು ಒಂಜಿ 5 ಮಿನಿಟ್ಸ್ ಆವೆ. ಯಾನ್ 6 ಗಂಟೆಗೆ ಪಿದಾಡುನು. ಗಂಟೆ ಐತಾಂಡ್? ಐನಾರೆ ಆಯ್ತೆ. Super voice, thank you. Shekhar, hello. Rekha, hello. Okay, ಯಾನ್ ಸಾಂಗ್ ಪನ್ಪೆ. ಮುಂಜಾನೆ ಮಂಜಲ್ಲಿ, ಮುಸ್ಸಂಜೆ ತಂಪಲ್ಲಿ, ಓ ಒಲವೇ ನೀನಲ್ಲಿ, ಹುಡುಕಾಟ ನಿನಗಿನ್ನಲ್ಲಿ, ಜಡಮನದ ಮೌನ ಬೆಸೆದು, ನಿಟ್ಟುಸಿರನ್ನು ಸೆಳೆದು, ನನ್ನ ನಿನ್ನೆಗಳು ನೀನೆ, ನಾಳೆಗಳು ನೀನೆ, ಎಂದೆಂದು ನೀನೇ ಸಖಿ, ಆವರಿಸು ಈ ಬೇಗೆ. ಎಡ್ಡೆ ಟೈಪ್ ಮಾಡ್ಬಾರ, thank you. ಅಕ್ಕ, ಇರೇತ್ ಗಂಟೆ ನಾವು ಪಂಡತ. ಇರ್ನ ವಾಯ್ಸ್ ಮಸ್ತ್ ಎಡ್ಡೆ ಉಂಡು, thank you. Dhanvitha. Mangaluru ಮಹಾನಗರ ಪಾಲಿಕೆ ವತಿಯಿಂದ ಕಾರ್ಯಕ್ರಮ ಆಯೋಜನೆ. ತು ತನಿಕುಲೊಂಜಿ ಪದ್ಯ ಪನ್ಲೆ. ಯಾನ್ ಪಂಡದ ಮೂಜಿ ಸಾಂಗ್ ಪಂಡೆ. What are you doing? I am writing script. Divya, hello. ಬೊಕ ಸಾಂಗ್ ಉಂಡು. ನಿಕಲ್ ಸಾಂಗ್ ಪನ್ಲೆ. ಓಪನ್ ಉಂಡು, ಪನ್ ಪನ್ಲೆ. ಎಂಕಾಯ್ತ ಒಂಜಿ ಲೈನ್ ಗೊತ್ತಿಲ್ಲ ಪನ್ಪೆ. ಓ ಚಾನಲ್ ಇದೆ ನಮ್ಮ ಟಿವಿ. ಹಾಯ್ ಜೀವಿತ. ರೇಖಾ, ಹಲೋ. ಯೋಧರು ತಾಯ್ನಾಡಿಗಾಗಿ ಪ್ರಾಣ ಅರ್ಪಿಸಿದ್ದಾರೆ, ಅವರ ಕುಟುಂಬಕ್ಕೆ ಎಲ್ಲರೂ ಸುಖವಾಗಿರಬೇಕು ಎಂದು ಬಯಸುವ ದೇಶ ಭಾರತ. ಎಸ್, ನಮ್ಮ ಸಿ ಜಿ ಒಬ್ಬಚ್ಚಿ. ಇರು, ಯಾನ್ ಪಿ ಯುಡು ಓ ಕೋರ್ಸ್ ದೆತ್ತೊನಿ ಪಂಡ ಯಾನ್ ಆರ್ಟ್ಸ್ ಮಂದಿನಿ. ನನಗೆ ನೀನು, ನಿನಗೆ ನಾನು, ನನಗೆ ಸಿಕ್ಕ ವರವು ನೀನು, ಕೈಯ ಬಿಡನು ಕೊನೆವರೆಗೂ, ಜಗವು ನೀನು. ದೇವಕಿ, ಹಾಯ್. ಎಂಚೊಲಂ? ಯಾನ್ ಹುಷಾರುಲ್ಲ, ಈರೆಂಚೊಲ್ಲರು? ಬಿಂದು ಶ್ರೀ ಶೆಟ್ಟಿ, ಹಾಯ್, ಹಲೋ. ತಂದನ್ನ ತಾನಾನ ತನನನ್ನ ತಾನಾನ. ಲೇಖನ, ಹಾಯ್, ಹಲೋ. ಅರ್ಧ ಗಂಟೆದ ವ್ಲಾಗ್ ಆ್ಯಂಡ್ ಇನ್ನ 10th percentage ಐತೆ. ಇನ್ನ 10th percentage 80.16 ಪಂಡ 501 ಮಾರ್ಕ್. ತುಳುವೆರೆಂಕುಲು, ತುಳುವೆರೆಂಕುಲು. ಆಯ್ತು, ಬರ್ತೀನಿ. ಏಪಲ ಇನ್ನಿತ್ತ ದಿನ ತಾನಿ ಯಾನ್ಲ ಮೆಗ್ಗೆಲ್ಲ ಪ್ಲಾನ್ ಮಂತದ್ದು ಮಾತ ಪಣ ಒಂಚೂರು ಒಟ್ಟು ಮಾತ ಮಂತದ್ದು, ಪೊಪ್ಪಗ್ ಶರ್ಟ್ ಮಾತ ಪರ್ಚೇಸ್ ಮಂತದ್ದು, ಅವೆನ್ ಗಿಫ್ಟ್ ರ್ಯಾಪ್ ಮಂತದ್ದು, ದೆಂಗಾದಿ ಒಂತ ಅಟ್ಟಾಡು ಮಾತ. ಇನ್ನು 12 ಗಂಟೆ ಆನಗ ಪೊಪ್ಪನ್ ಲಕ್ಕಾದು ಪೊಪ್ಪಗ್ ವಿಶ್ ಮಂತದ್ದು, ಆ ಗಿಫ್ಟ್ ಕೊರೊಂತ. ಪ್ರತಿ ವರ್ಷ ಅಲ್ಲ ಅಂಚನೆ ಮಂತದ್ದು. ಎಂಕ್ ಪಣ ಒಂಜಿ ಒಟ್ಟು ಮನ್ಪರೆ ಆಪುಂಡು ಪನ್ಪುನ ಏಜ್ ಸ್ಟಾರ್ಟ್ ಆಯ್ಬೊಕ ಒಂಜಿ 3 ವರ್ಷ ಕೊರ್ತೆ ಪೊಪ್ಪಗ್. ಅಂಚನೆ ಮಾತ ಅವು ಎನ್ನೊಂದುಂಡು. ಎಲ್ಲದ ದಿನಟ್ಟು ಪೊಪ್ಪನ ಬರ್ಡೇ, ಲೈಕ್ 51 ಇಯರ್ ಆಪುಂಡು ಪೊಪ್ಪಗ್. ಯಾನ್ಲ ಆರ್ಟ್ಸ್ ದೆತ್ತೊಂದಿತ್ತೆ. ಡಿಗ್ರಿ ಇಂಗ್ಲಿಷ್ ಮೇಜರ್ ಎನ್ನ ಸಬ್ಜೆಕ್ಟ್. ಎಸ್, ಎನ್ನಲ ಇಂಗ್ಲಿಷ್ ಮೇಜರ್. ಎನ್ನ ಡಿಗ್ರಿಡ್ ಸೈಕಾಲಜಿ, ಜರ್ನಲಿಸಮ್, ಅಂಚನೆ ಇಂಗ್ಲಿಷ್ ಮೇಜರ್ ಯಾನ್ ದೆತ್ತೊನ್ನಿ. ಸಂತೋಷ್, ಹಾಯ್. ಲಕ್ಷ್ಮಿ, ಹಾಯ್. ಎಂಚುಲ್ಲ? ಲೆಗ್ ಪೇನ್ ಕಮ್ಮಿ? ಚೂರು ಓಕೆ. ಲೆಗ್ ಪೇನ್ ಮಸ್ತ್ ಇಜ್ಜಿ, ಚೂರು ಉಂಡಿತ್ತೆ. ಅವು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೋಪೆತೆ. ದೇವಕಿ, ಪ್ರಪಂಚ ಮೈಸೂರು. ಬರ್ಸ ಜೋರುಂಡ? ಬರ್ಸ ಜೋರು ಇಜ್ಜಿ, ಚೂರು ಮೆಲ್ಲ ಬರೊಂದುಂಡು. ದೇವಿ ಕಿರಣ್ ಚೌಟ ಓ ಕಾಲೇಜ್ ಕಲ್ತಿನ ಯಾನ್ ಪಿ ಯು ಸಿ ಮಲ್ತಿನಿ ಸೆಬೆಸ್ಟಿಯನ್ ಕಾಲೇಜ್ ತೊಕ್ಕೊಟ್ಟು ಅಂಚನೆ ಡಿಗ್ರಿ ಮಲ್ತಿನಿ G F G C Castro college. Vidyashree Shettigar hi hello. ಎಂಡ ಸಾಂಗ್ ಪನ್ಲೆ ಪಂದ್ ಪಂಡರ್ ಸಾಂಗ್ ಪಂಡೆ ಯಾನ್ ನನ ದೈತ್ತ ಮನ್ಪುನೆ ಎಂಡ್ ಮನ್ಪುಗನ ಲೈವ್ನು. ವೇಗಶಿನಿ ವಿ ಹಾಯ್ ಸಿಸ್ ಹೆಲೋ. ಈರ್ ಸೈನ್ಸ್ ದಾಯ್ದು ತೊಂದುಜಾರೆ ಅವು ಅವಸ್ಥೆ ಗೊತ್ತುಂಡ ಪನ್ಪೆ. ಎನ್ನ ಅಮ್ಮ ನಡತ್ತಾಯಿನಿ 5ನೇ ಕ್ಲಾಸ್ ಡಿಪ್ಪು ಯಾನ್ 6ನೇ ಕ್ಲಾಸ್ ಡಿಪ್ಪುನಾಗ ಸಾರಿ ಏ ಯಾನ್ ದಾದ ಪಾತೆರೊಂದುಲ್ಲೆ 7ನೇ ಕ್ಲಾಸ್ ಡಿಪ್ಪುನಾಗ ಎನ್ನ ಅಮ್ಮ ನಡತ್ತಾಂಡ ಆಯ್ ಬೊಕ್ಕ ಪೊಪ್ಪ ಎಂಕ್ಲೊಟ್ಟಿಗೆ ಇಜ್ಜಾಂಡ ದೊಡ್ಡ ಎಂಕ್ಲೆನ್ ಸಾಂಕಿನಿ ಟಿಲ್ ಸೆಕೆಂಡ್ ಪಿ ಯು ಸಿ ಮುಟ. ಅಂಚ 10th exam ಆದ್ ಪಿ ಯು ಸಿ ಮನ್ಪವನ ಪ್ಲಾನ್ ಇಜ್ಜಾಂಡ್ ಎನ್ನ ದೊಡ್ಡ ಎಂಕ್ ಕಲ್ಪರೆ ಮಸ್ತ್ ಆಸೆ ಇತ್ತುಂಡು. ಎನ್ನ ದೊಡ್ಡ ಬೊಕ್ಕಲ ಮಾತ ಪಂಡಿರ್ ಪಿ ಯು ಸಿ ಕಲ್ಪಲೆ ಕಾಲು ಹುಷಾರುಲ್ಲತ ಪಂದ್ ಪನ್ನಿಕ್ ಸೆಬೆಸ್ಟಿಯನ್ ಕಾಲೇಜ್ ದ ಮೇನ್ ಚೇಂಬರ್ ಪೋದು ಅಲ್ ದಾದ ಕೇನಿ ಪಂಡ ಒವು ಕಮ್ಮಿದ ಸಬ್ಜೆಕ್ಟ್ ಉಂಡು ಪಂದ್. ಕಮ್ಮಿದ ಪಂದ್ ಪನ್ನಗ ಆರ್ಟ್ಸ್ ಉಂಡು ಪತ್ತ್ ಸಾರ ಪಂದ್ ಪನ್ನಗ ಎನ್ನ ದೊಡ್ಡ ಐಕ್ ಸೇರ್ಪಾಯಿನಿ. ಮ್ಯಾಮ್ ನಕುಲು ಮಾತ ಪಂಡೆರ್ ಎಡ್ಡೆ ಮಾರ್ಕ್ಸ್ ಉಂಡತ್ತ ಜಾಯಿನ್ ಆಲ ಕಾಮರ್ಸ್ ಬಲ್ಲ ಸೈನ್ಸ್ ಬಲ್ಲ ಪಂದ್ ಎನ್ನ ದೊಡ್ಡ ಅಲ್ಲಿ ಫೀಸ್ ಕಟ್ಟರೆ ಎಂಕ್ ಆಪುಜಿ ಪಂದ್ ಆರ್ಟ್ಸ್ ಡ್ ಕುಲ್ಲಾಯಿನಿ. ದಿವ್ಯ ಎಸ್ ಬೊರ್ಚಿ ದಾಯ್ತ ಬೊರ್ಚಿ. Sonali Sonu hi sis hello. Shrinika Kotian love from Dubai hi ಪನ್ಲೆ hello Shrinika. Songs ಪಿಲಾರ್ಡ್ ಓಲಿ ಇರ್ನೆ ಇಲ್ಲು ಪಿಲಾರ್ಡ್ ಶಿವಾಜಿನಗರ. ಪ್ರತೀಕ್ಷಾ ಭಟ್ ಈರಿನ ಪಿ ಯು ಪರ್ಸೆಂಟೇಜ್ ಎನ್ನ ಪಿ ಯು ಪರ್ಸೆಂಟೇಜ್ ಕಮ್ಮಿ ಆ ಟೈಮ್ ಪಂಡ ದೊಡ್ಡ ತೀರ್ನಿ ಪಿ ಯು ಪರ್ಸೆಂಟೇಜ್ ಇತ್ತು 75 ಅಂದ ಆ ಟೈಮ್ ದೊಡ್ಡ ತೀರ್ನಿ ಇಲ್ಲದ ಇಡೀ ಬೇಲೆ ಎನ್ನ ಮಿತ್ತೆ ಇತ್ತು ನಾನು ಸದಾ ಎಂಕ್. ದೇವಿ ಕಿರಣ್ ಚೌಟ ಇರೆನ ಪ್ರಾಪರ್ ಊರು ಎನ್ನ ಪ್ರಾಪರ್ ಊರು ಪಂಡ ಮುದುವೆ ಕುತ್ತಾರೆ ಪಂಡ ಯಾನ ಪುಟ್ಟು ಬರತೀನಿ ಕುತ್ತಾರಡೆ ಎನ್ನ ಪೊಪ್ಪನ ಊರು ಬತ್ತು ಮೂಲು ಪಾಣೆಮಂಗಳೂರು. ಧನುಷ್ ಆರ್ಟ್ಸ್ಲ ಎಡ್ಡೆ ಸಬ್ಜೆಕ್ಟ್ ಎಸ್ ಆರ್ಟ್ಸ್ಲ ಎಡ್ಡೆ ಸಬ್ಜೆಕ್ಟ್ ನಮ ಅವಿನ ಎಂಚ ದೆತ್ತೊನ್ನು ಐತ ಮಿತ್ತ್ ಡಿಪೆಂಡ್ ಆಪುಂಡು. ಪಂಡ ಲೈಕ್ ಎನ್ನ ಮಿನಿ ಫ್ಯೂಚರ್ ಲೈಕ್ ಸಾರಿ ಎನ್ನ ಪಾಸ್ಟ್ ಮಿನಿ ಯಾನ್ ಸೈನ್ಸ್ ಆರ್ ಕಾಮರ್ಸ್ ದೆತ್ತೊಂದುಂಡ ಇತ್ತೆ ಒಂಜಿ ಎಡ್ಡೆ ಒಂಜಿ ಎಡ್ಡೆ ರೇಟ್ ಬೇಲೆ ಮಂತೊಂದಿತ್ತುದುವೆ. ಬಟ್ ನಮ್ಮ ಹಣೆ ಬರಟ ದಾದ ಬರೆದಿಪ್ಪುಂಡು ಅವ್ವೇ ಆಪುಂಡು. ಯಾನ್ ಥಿಂಕೇ ಮಂತಿದ್ದೇನೆ ಸೈಕಾಲಜಿ ಕಲ್ಪುವೆ ಜರ್ನಲಿಸಮ್ ಕಲ್ಪುವೆ ಪಂದ್ ಒಂಜಿ ನ್ಯೂಸ್ ಬದ್ ಬೇಲೆ ಮನ್ಪುವೆ ಪಂದ್ ಎನ್ನಿದಿನ ಇಜ್ಜಿ ಎನ್ನ ಲೈಫ್ ಯಾನ್. ವನಿತಾ ಹೆಲೋ. ದಿವ್ಯಾ ಲೈವ್ ಎಂಡ್ ಮನ್ಪೊಡ್ಚಿ ಆವ ಹಬ್ಬ ಎಂಕ್ ಎಕಡೆ ಮಸ್ತ್ ಬೋರ್ ಆವೊಂತುಂಡು ಒಂಜಿ ಲೈವ್ ಸ್ಟಾರ್ಟ್ ಮಂತ್ ಇತ್ತೆ ಒಂಚೂರು ಮನಸ್ಸಿಗೆ ಖುಷಿ ಆಂಡ್. ಆಗಲಿಲ್ಲ ಮುಕ್ಕಾಲ ಇನ್ನು ಅಂದೆ ಹಾಂ ಇತ್ತನೆ ಮೀನು ಇತ್ತನೆ ಮಲ್ಲ ಇಟ್ಟಿಯಾ ನಿಮ್ಮಿ ಸ್ಮೆಲ್ ಬರ್ತದೆ ನಿಮ್ಮಿ ಸ್ಮೆಲ್. ನಿಗಿಲ ಆಫೀಸ್ ಬೈಕ್ ಪಾಡಿ ಫಸ್ಟ್ ಪಿಯುಡು ಖುಷಿ ಟಿಪ್ಪು ಇದು ಬೈಜಾರ್ ಖುಷಿ okay Sonali Rekha thank you thank you dance dance Raja dance. Congress protest ಕೊಟ್ಟಿದ್ದಾ ಶ್ರೀನಿವಾಸ್ರೆ. ಮೀನಿಗೆ ರೇಟ್ ಎಂಚಗೆ ಮೀನಿಗೆ ರೇಟ್ ಅವು ಹಾಕಲಿ ಒಂದು ಎಟ್ಟಿ ಕಣ್ಣೇರೆ ಪೋಯಿನಿ 200 ರೂಪಾಯಿ ಕೆ ಜಿಗೆ 200 ಬೋಟದ ಬೋಟದ ಅಕ್ಕ ಬೋಟದಕ್ಕೆ ಎಟ್ಟಿ ಮಾತ್ರ ನಿಕ್ಕೆ ಕಣ್ಣೇರೆ ಪೋಪರ. ಅಶ್ಪಕ್ ಎಸ್ ಹಲೋ. ಧನುಷ್ ಲೈವ್ ಎಂಡ್ ಮನ್ಪಡೆ ಅಕ್ಕ ಜೈ. ನಾನು ಆಫೀಸರ್ ಇಲ್ಲಡೆ ಪೋರಾಗ ಎಂಡ್ ಮನ್ಪ ಲೈವ್ ಬೊಕ ಅರ್ಧ ಗಂಟೆದ ಲೈವ್ ಅಪ್ಲೋಡ್ ಅಣ್ಣ ಜನಕ್ಕೆ ತೂಪುಚಿ. ಧನುಷ್ ಪೂಜಾರಿ ಹೆಲೋ. ದೇವಿ ಕಿರಣ್ ಚೌಟ ಪಾಡ್ಯ ಮೆಗ್ಯ ದಾದ ಮನ್ಪುನು ಮೆಗ್ಗೆ ಪಿ ಯು ಸಿ ಕಲ್ಪುನು. ಲವ್ ಫ್ರಮ್ ಪಡು ಪಡುಬಿದ್ರಿ. 58 ಜನ ಇದ್ದೀರಾ 32 ಲೈಕ್ಸ್ ಆದ ಬೇಗ ಬೇಗ ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮಿತ್ತು. ಕಾಂಗ್ರೆಸ್ ಡೌನ್ಲೋಡ್. ಇರ್ನ ಕೈಟ್ ದಾದೆ ಟ್ಯಾಟು? ಟ್ಯಾಟು ತುಳುಟು ಬರುತ್ತೆ, ತುಳು ಲಿಪಿ ಅವು. ವನಿತಾ, ಫಸ್ಟ್ ಪಿಯುಡು ಇರ್ನ ಮೆಗ್ಗೆ ದಾದದ ತೊನ್ನಿ? ಆಯ್ ಕಾಮರ್ಸ್ ತೊನ್ನಿ. ಅವಲ ಕುತ್ತಮಂಡೆ ಅಪ್ನ ಸಿಚುವೇಶನ್ ಬೈದಂಡು. ಚಂದ್ರ ಕಲಾ ಹಲೋ. ಧನುಷ್ ಕಾರ್ಕಳ, ಓಕೆ, ಈ ಕಾರ್ಕಳ ಅಲ್ಲ. ಸೊನಾಲಿ, ಎನ್ನ ಆಂಟಿಗೆ ಹಾಯ್ ಮನ್ಪ್ಲೆ. ಜಾಸಿ ಮುಂತೇರೋ ಹಾಯ್. ವಿದ್ಯಾ ಪೂಜಾರಿ ಹಲೋ. ಚಾಪರಿಯರ ಯಾನ್ ಚಾಪರ್ ಹಾಯ್ ಅಕ್ಕ, ಎಂಚುಲ್ಲರ್? ವಿದ್ಯಾನುಷಾಲ ಈರ್ ಎಂಚುಲ್ಲರ್? Love from Kateel Divya. Okay Dhanush, A C ಪಾಡ್ಲೆ. ಏಚಿದೆ ಎ ಸಿ ಅಂತಕ್ಕೆ? ರಾಕೇಶ್ ಹಲೋ. ದೀಕ್ಷಾ ಬಿರ್ವಾಸ್, ದೀಕ್ಷಾ ಬಿರ್ವಾಸ್ ಹಲೋ. ವಿದ್ಯಾ ಫೈನ್ ಅಕ್ಕ, ಎನ್ನ ಫೇವ್ರೆಟ್ ಅಕ್ಕ. Thank you. Charge ಖಾಲಿ ದಾದಿ ಈ ರಡ್ಡ್ ಚಾನಲ್ ಪೂರ ಸಾಂಗ್ ರಿಕ್ವೆಸ್ಟ್ ಮನ್ಪುವೆರ್. ಚಾರ್ಜ್ ಖಾಲಿ. ಹಾಯ್, ಇರ್ ದಾದ ಬೇಲೆ ಮನ್ಪುನ್? ಯಾನ್ ನಮ್ಮ ಟಿವಿಡ್ ಬೇಲೆ ಮನ್ಪುನ್. ಸಂದೇಶ್ ಭಂಡಾರಿ, ಇರ್ನ ಫೇವ್ರೆಟ್ ಆಕ್ಟರ್ ಏರ್? ಎನ್ನ ಫೇವ್ರೆಟ್ ಆಕ್ಟರ್ ಏರ್ಲಿಜ್ಜೆರ್, ಯಾನ್ ಮೂವಿ ತೂಪುಜಿ. T studios, take care. Okay. Pratiksha Bhat, ಅಭಿಮಾನಿ ಅಕ್ಕೋ. Thank you, ಧನ್ಯವಾದ. ತುಳು ಸಾಂಗ್ ಪನ್ಲೆಕ್ಕ. ಓ ಸಾಂಗ್? ಎನ್ನ ಎನ್ನ ಫೇವ್ರೆಟ್ ಫುಡ್ ಓ? ಎನ್ನ ಫೇವ್ರೆಟ್ ಬೇಪದ ಕೊಂಡು ಓಲು ತಿನ್ಪೇನ್ ಪಂಡ ಅಂತ ಬೇಪೋಡು. ಫೇವ್ರೆಟ್ ಪಂಡ ವೆಜ್ಡ್ ಪನೀರ್ ಬಟರ್ ಮಸಾಲ, ನಾನ್ ವೆಜ್ ರೋಲ್ ಆಪು. ಮಸಾಲೆ ಹಾಕು. ಹೆಚ್ಚಿನ ನಾನ್ ವೆಜ್ ರೋಲ್ ಹಾಕ್ತೆ, ಮಸಾಲೆ ಹಾಕು. ದಿವೇಶ್, ಏನೆಲ್ಲ ಚಾರ್ಜ್ ಖಾಲಿ ಅಂದಿ. ನಾಯಿ. ಫೇವ್ರೆಟ್ ಊರು ಹೋವು? ಫೇವ್ರೆಟ್ ಊರು ಓಲ ಇಜ್ಜಿ, ಕುಡ್ಲನಿ, ಕುಡ್ಲನಿ ಯಾರು. ಖಂಡಿತ ಪಿದೈ ತೂಲೆ ಯಾನುಲ್ಲೆ. ಓಲು ಖಂಡಿತ ಪಿದೈ, ಓಲು ಖಂಡಿತ ಪಿದೈ. ಮೂಲು ಕಂಡಿ ಇಜ್ಜಿ ಎಂಕ್ಲ ಆಫೀಸಿಗೆ. ಬರ್ಸ ಮತ್ತೆ ಎಂಚುಂಡು? ಬರ್ಸ ಬರೊಂದಿಜ್ಜಿ ಇತ್ತೆ. ಬರ್ಸ ಉಂಡಕ್ಕ? ಇಜ್ಜಿ. ಯಶ್ವಿತಾ ಕೋಟೆ, ನೀರು ಗೊತ್ತಾಂಡೆ? ಎಸ್ ಗೊತ್ತಾಂಡ್. ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅಂತ ಬರೀದಾಯ್ತಾ? ಸಂದೇಶ್ ಭಂಡಾರಿ, ಇರ್ನ ಬರ್ಡೇ ಅಪ್ಪ? ಎನ್ನ ಬರ್ಡೇ ಪುಟ್ಟಿನಾನಿ. ಸಚಿನ್ ಪೂಜಾರಿ. ಅನಿತ್ ಕುಮಾರ್ ಹಲೋ. ಹಾಂಡ್ ಎಂಡ್ ಮನ್ಪುನ್ ಲೈವ್. ನನ್ನ ಪರಿಚಯ ನಿನಗೆ ಇಲ್ಲ, ಆದರೆ ಮಗು ಇರುವಾಗ ನಿನ್ನ ಅಮ್ಮ ಒಟ್ಟಿಗೆ ನೋಡಿದ್ದೇನೆ. ತುಂಬ ಮುದ್ದಾಗಿ ಇದ್ದಿ. ನಾನು ಪಿಲಾರಿನವಳು, ಈಗ ಪುತ್ತೂರು. ಓ ಅಂದೆ, ಹೌದಾ? ಪಿಲಾರಿಗೆ ಬಂದರೆ ಹೇಳಿ ಒಮ್ಮೆ. ಧನುಷ್, ಗಾಳಿ ಬರ್ಸ ಉಂಡೆ? ಗಾಳಿ ಬರ್ಸಿದ್ದಿ, ಬರ್ಸ ಉಂಡು. ವಾಸು, ವಾಸು ಹಾಯ್. ಯಶ್ವಿಕಾ ಕೋಟ್ಯಾನ್ ಎಸ್ ಯಾನೆ. ಜೈ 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 ಹನುಮಾನ್, ಜೈ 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 ಪವಮಾನ್. ಎನ್ನ ವರ್ಕ್ ಎಂಚ ಆಪುನಿ? ಎನ್ನ ವರ್ಕ್ ಅವು ಸ್ಕ್ರಿಪ್ಟ್ ಇಪ್ಪುಂಡು, ವಾಯ್ಸ್ ಕೊರ್ರೆ ಇಪ್ಪುಂಡು, ಸಿಜಿ ಮನ್ಪೆರೆ ಇಪ್ಪುಂಡು ಅಂಚ. ಹೋಸ್ಟಿಂಗ್ ಇತ್ತಿನ ಪಲ್ನಿ ಗಾಯ್ಸ್, ಹೋಸ್ಟಿಂಗ್ ಇತ್ತಿನ ಪಲ್ನಿ. ನನ್ನ ಆಗಸ್ಟ್ 18 ಬೊಕ್ಕ ಮದಿಮೆ, ಬರ್ತ್ಡೇ, ಮೆದ್ರಿಂಗಿ ಮಾತ ಸ್ಟಾರ್ಟ್ ಆಪುಂಡು. ಅಂಚ ಅದು ಹೋಸ್ಟಿಂಗ್ ಇತ್ತಿನ ಪನ್ಲೆ ಎಂಕ್. ಪಂಡ ಹೋಸ್ಟಿಂಗ್ ಪಂಡ ಆ್ಯಂಕರಿಂಗ್. ಮದಿಮೆದಪಗ ಮಾತ, ಸಾರಿ, ಮೆಹಂದಿ ರಿಸೆಪ್ಷನ್ ಮಾತ ಮೈಕ್ ಬತ್ತೊಂದು ಗೇಮ್ಸ್ ಮಾತ ಗೊಬ್ಬ ಆ್ಯಂಕರ್ ಆಸ್ ಅ ಮನ್ಪುವೆನ್. ಅಕ್ಕ ಬೆದ್ರಾಗ ಬರ್ಪಾರ ಇರು? ಬನ್ನಗ ಪನ್ಲೆ. ಜೈ. You coming Dubai? No way, yeah ಬರ್ಪುಜಿ Dubai. Shekhar, yeah Shekhar, yeah ಬರ್ಪುಜಿ ದುಬೈಗ್. ಭವಿ ತುಳು ಟಾಕ್ಸ್, ಚಾಂಡೆ ಅಂಚ ಬರ್ಪುಜಿ ಸಿಸ್. ಕಾರ್ ಬೇನೆ ಕಮ್ಮಿ ಅನಿಸಿಸ್. ವಶ್ ವಶು ಇಜ್ಜಿ. How is the day? Yashwita Kotan, the day is too boring. How was your day? Was ಓಡೆ ನನ್ನ ಮುಗಿದಿಜಿ. ಏಪ ಮದಿಮೆ ಕಣ್ಣನೆ ತಿಕ್ಕಿ ನಾನು ಮದಿಮೆ ಆಪುಂಡಿ ತುಯರಿಜ್ಜಿ. ಇರ್ನ ಫೇವ್ರೆಟ್ ಯೂಟ್ಯೂಬರ್ ಇರು? ಶಟ ಬಾಕ್ಸ್. ಬೋರಿಂಗ್ ಮೈಂಡ್ ಟು. ಎಂಕು ಸೀಕೆ ಆಂಡ್ ಕಾರ್ಬೇನೆ ಕೈಬೇನೆ ತಲೆಬೇನೆ ಬಂಜಿಬೇನೆ. ಒಂಜಿ ಗಂಟೆ ಬರ್ತಿ ಆಪುಂಡು ಅದು ಲೈವ್ ಇತ್ತೆ ಗಂಟೆ ಆಯ್ತಾ? ಆನ್ ಗೈಸ್, 55ಕ್ಕೆ ಎನ್ ಲೈವ್ ಎಂಡ್ ಬಂತು ಅವೇ. ಓಕೆ ಆತಾ? ಡಬಲ್ ಟ್ಯಾಪ್ ಮಂತ್ಲಿ ಸ್ಕ್ರೀನ್ the ಮಿತ್ತು ಲೈಕ್ಸ್ ಆಪುಂಡ ಪಕ್ಕ. ಚಂದ್ರಚೂಡ ನಿಕುಲ್ ದುಂಬು ಬೊಂಬೈ ಇತ್ತಾರ? ಯಾನ್ ಬೊಂಬೈ ಇಜ್ಜಾಂಡ್, ಏನ ಪೊಪ್ಪ ಅಮ್ಮ ಇತ್ತೆ ದುಂಬು. ತಮ್ನೇಲ್ ಒಯ್ಟ್ ಎಡಿಟ್ ಮನ್ಪುಂಡು? ತಮ್ನೇಲ್ ಯಾನ್ ಇನ್ ಶಾರ್ಟ್ ಬೊಕ್ಕ ಪಿಕ್ಸ್ ಆರ್ಟ್ ಎಡಿಟ್ ಮನ್ಪುಂಡು. ದೀಪಕ್ ಹಲೋ. ದೀಪಕ್ ಚಾಂಡ್ ಇಜ್ಜಿ. ಕಾರ್ತಿಸ್ ಬ್ಲಾಗ್ ಹೇ, ಇರ್ನ ಫೇವ್ರೆಟ್ ಯೂಟ್ಯೂಬ್ ಯಾನ್ಲ ಮಿನಿ ಉಲ್ಲೆನಾ? ಏ yes, of course, the favourite voice ಆರ್ನ ಅಂತೂ ಮಸ್ತ್ ವಾಯ್ಸ್ ಅಂತ ಮಸ್ತ್ ಇಷ್ಟ. ನಿಕಲ್ ತೂಲೆ ಆರ್ನ ಚಾನಲ್, ಕಾರ್ತಿಸ್ ಬ್ಲಾಗ್ ಪಂದುಂಡತ್ತೆ, ಸರ್ಚ್ ಮಂತ್ಲೆ ಪೋದು. ವಾಯ್ಸ್ ಅಂತೂ ಸೂಪರ್ ಇತ್ತಾರು ಆರ್ನ. ಇನಿತ ಬ್ಲಾಗ್ ಇರ್ಲಿ, ಆರ್ನ ಫುಲ್ ಕ್ಲಾರಿಟಿ ಚೇಂಜ್ ಆಗ್ತದೆ ವೀಡಿಯೋದ, ಸೂಪರ್ ಉಂಟು. ಧನ್ವಿತಾ ಪೂಜಾರಿ ಬಾಯ್ ಅಕ್ಕ, ಬಾಯ್. ರೋಹಿತ್ ಹಲೋ. ಆಶಿಕ ಇರ್ನ ಫೇ ಯೂಟ್ಯೂಬರ್ ಏರಿ? ಎನ್ನ ಫೇವ್ರೆಟ್ ಮೇನ್ ಯೂಟ್ಯೂಬರ್ ಪಂಡ ಅರೆ ಶಟರ್ ಬಾಕ್ಸ್. ಶಟರ್ ಬಾಕ್ಸ್ ಅಯ್ಬಕ ವಾಯ್ಸ್ ಅರ್ನಡಿ ಕಾರ್ತಿಕ್ ಅಕ್ಕನ. ಇತ್ತೇರು ಓಲಿಪ್ಪುನು? ನಾನು ಕುತ್ತಾರ್. 55ಗೂ ಲೈವ್ ಎಂಡ್ ಮನ್ಪುವೆ. 3 ನಿಮಿಷ ಇಪ್ಪುನು. ದಾದಲ ಕೇಂದ್ರ ರಪ್ಪ ರಪ್ಪ ನೆಟ್ವರ್ಕ್ ಪೋಂಡು. 3/4 ಗಂಟೆದ ಲೈವ್ 4 ನಿಮಿಷ ಪಂತ ಓಡಿಪೋನು. ಆಂಡ ಈತೇನಾ ಎಂಡ್ ಮನ್ಪುಡ? Should I end the live? Bye bye. Yes, bye bye. ಎನ್ನ ಫ್ರೆಂಡ್ನ ಒಂಜಿ ಹಾಯ್ ಪನ್ಲೆ. ಸಾನ ಬೊಕ್ಕ ಕೃತಿಕಾ, ಸಾನ ಬೊಕ್ಕ ಕೃತಿಕಾ, ನಿಕ್ಲೆಗ್ ಹಾಯ್. ನೆಟ್ವರ್ಕ್ ಇಜ್ಜಿ ಅಲ್ಪ, ನೆಟ್ವರ್ಕ್ ಇಜ್ಜಿ. ಬರ್ಸ ಬರ್ರಂಡಿದೆ, ನೆಟ್ವರ್ಕ್ ಪೋರಂಡ. ರೋಹಿತ್ ಎನ್ಸಲ ಹುಷಾರಿಲ್ಲ. ಸೊನಾಲಿ ಕೆ ಬಾಯ್, ಟಟಾ. ಅಕ್ಷತ ಮೆಗ್ಗೆ ಉಂಡ ಇದೆ? ಹಾಂ, ಮೆಗ್ಗೆ ಉಂಡೆ ಕೊಂಚಿ. ಓಕೆ, ಬಾಯ್ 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 ಬಾಯ್. 2 ನಿಮಿಷ ಉಂಡು. ಬಾಯ್ ಹೇಳುವವರೆಲ್ಲ ಬಾಯ್ ಹೇಳಿ ವಿದಾಯವನ್ನು ಕೋರಬೇಕಾಗಿ ವಿನಂತಿ. ಆಶಿಕಾ ಬಾಯ್. ಆಶಿಕಾ, ಟೇಕ್ ಕೇರ್, ಬಾಯ್. ತ್ರಿಷಾ ಇದ್ದೆ, ಬಾಯ್. ಎಂಚ ಲೈವ್ ಬರೋಂದಿಪ್ಪಲೆ? ಎಸ್, ಬರೋಂದಿಪ್ಪಗ ಫ್ರೀ ಇತ್ತಿನ ಬರ್ಪೆ. ಮ್ಯಾರೇಜ್ ಉಂಡ ಇನ್ನಿ? MRAGE ಬೀರಿಕೋಟೆ ಕಾರ್ಡ್ ಸುನೀತಾ. ಓ ಅಂದೆ ಬೀರಿದಾರ ಸುನೀತಾ. ದಿವ್ಯ ಎಸ್ ಬಾಯ್. ಮರಿಯಾಲೋ ಜಾಗ್ರತೆ. ಜೈ. ಸಮೀಕ್ಷಾ ಅಕ್ಕ ಈರು ಪಂಡ ಮಸ್ತ್ ಇಷ್ಟಿಂಗ್, thank you. Kriti bye bye. Jyotsna bye. Marriage ಉಂಡೇರಿ? ಮ್ಯಾರೇಜಾ? ಮ್ಯಾರೇಜ್ ಇತ್ತೆ ಸದ್ಯಗಿಜ್ಜಿ, ಓಡೆ ಇತ್ತೆ ಕಾಲ ಕೂಡಿ ಬರಬೇಕು. ಕಂಕಣ ಬಾಗೆ ಬಂದಾಗ ಮದುವೆಯಾಗಲೇಬೇಕು. ಬಾಯ್ ಬಾಯ್. ದಿಶಾ ಸಾಲಿಯಾನ್ ಬಾಯ್. ಮೀನಾ ಬಾಯ್. ಆಂಡ್ ಕೊಡ್ತಾಂಡ್ ಒಂಜಿ ನಿಮಿಷ. ಎಜುಕೇಷನ್ ತಲಪಾಡಿ ಪಟ್ನ ಸ್ಕೂಲ್ ಡಿಯರ್. ಓ ಅಂದೆ. Thank you. ಆಜಿ ಗಂಟೆಗೆ ಪೋಲೆ. ಆಜಿ ಗಂಟೆಗೆ, ಆಜಿ ಗಂಟೆಗೆ ಇಂಕ್ ಮುಲ್ತು ಪಿದಡೋಡು. ಆಜಿ ಪತ್ತೆಗೆ ಬಸ್ ಉಂಡು. ಅವು ಮಿಸ್ ಆಂಡ ಬೊಕ್ಕ ಮಸ್ತ್ ಬಂಗ ಆಪುಂಡು. ಅಕ್ಕ, ಬರ್ಸ ಜೋರ? ಇಜ್ಜಿ, ಬರ್ಸ ಪಾಪ. ಅಕ್ಷತಾ B bye. Rohit Kumar nice song, thank you. Akshata bye and tata. End ಮನ್ಪುನಿ bye bye. ಮುಗಿ ಇಡೀ.